ವೆಲ್ಕಮ್ ಬ್ಯಾಕ್ ಟು ದಿಚ್ಚು ವ್ಲಾಗ್ ಎಂಚೆಲ್ಲರು ಪೂರಕುಲ ಯಾನಿತ್ತ ಈ ಅಣ್ಣನ ಇಲ್ಲಾರ್ದು ರೂಮ್ ಉಡು ಬತ್ತಿನ ಹತ್ರ ಅಂಚ ಎಂಕಲ ಊರದ್ದು ಊರುಗೊಂಜಿ ಎಂಕಲ ಜನ ಬೋದು ಇತ್ತಿರು ಏರು ನಮ್ಮ ಕರೆಂಟ್ ರವಿಯನ್ನೇ ಬೋದು ಬನ್ನಗ ನಮ್ಮ ಇಲ್ಲಾರ್ದು ಅಂತೆ ಎಂಕ್ಲಿಗೆ ಜವನಿಯರಿಗಂತೆ ತಿನ್ರ ಸ್ವೀಟ್ ಒಂಜಿ ನಮಕ್ ಸ್ವೀಟ್ ಓ ಎಡ್ಡೆ ಬೇಲೆ ಆಪಡಂಗ ತುಂಬಾ ಸ್ವೀಟ್ ತಿನ್ನಡಿಗೆ ಅಂಚ ಎಂಕ್ಲಿಗಂಜಿ ಇಂದು ಎಡ್ಡೆ ಬೇಲೆಗತ್ತು ಇಂದು ಎಂಕ್ಲೆ ಬಂಜಿ ಜಿಂಜಾರೆ ಊಡು ಕಂತಿನೊಂಜಿ ಸ್ವೀಟ್ ಬಾರಿ ಶೋಕ ಆಪುನ್ ತಿಂದ್ರೆ ಮಾತೆಲ್ಲ ಗೊತ್ತುಂಡು ಮೂರು ಸ್ವೀಟ್ ದಿಕ್ಕನಲ್ಲ ಅಂದ್ ಊದೊಂಜಿ ಟೇಸ್ಟ್ ಬೇತೆ ಆ ಮಾಲ್ಪುರಿ ಆವಡು ಪೇಡ ಆವಡು ಸುಕ್ಕುರುಂಡೆ ಆವಡು ಅಂಚ ಪಕ್ಕದ ನಿಕ್ಲೆಗೊಂಜಿ ಇಂಕ್ಲೊಂಜಿ ಇಂಜ ಕಣ ಇದ್ದೇರಿ ಕಡಪುರ್ದೇರಿ ಮೆಗ್ಗಿ ಪರ್ಚೇಸ್ ಮಂತ್ ಕಡಪುರ್ದಿನಿ ಕೇಂಡೆ ಕಾಲ್ ಬಂದಿದ್ದ ಓ ಬೋರ್ಡ್ ನಿಕ್ ಅವು ಬೋಡ ಒಂದು ಬೋಡ ಭಾಗ್ಯ ದಿಕ್ಕು ಐಗೊಂದು ಥ್ಯಾಂಕ್ಸ್ ಅದೇ ಥ್ಯಾಂಕ್ಸ್ ಬ್ರೋ ಅಂಚ ಅದು ಎಂಕ್ಲಿತ್ತ ಒಂಜಿ ಓಪನ್ ಮಂತಲ್ಲ ದಾದ ಮಾತು ತಿಂದ ತೂಲೆ ನಿಕ್ಲು ಈಜ ನಂಜಿ ಕಾತುಂದು ಪೋಪ್ಯಾಂಡ್ ಗಂಟೆ ಎತ್ತ ಒರಂಬರ್ಯಾಂಡ್ ಒಂದೆ ತಿಂದಿದ್ದು ಬಕ್ಕ ಬಂಜಿ ಗಟ್ಟಿ ಒಂಜಿ ಸ್ವೀಟ್ ಇಂದವಲ್ಲಿ ಸ್ವೀಟ್ ಜಾಸ್ತಿ ಇಂದವಲ್ಲಿ ನೀವು ಕರ್ಕೂರು ಮುರ್ಕು ಮಾತ್ರ ಒಂದು ತಿನ್ಕ ಓಪನ್ ಮನ್ಪುಗ ಅದೇ ಎಸ್ ಚಾತ ಟೈಮ್ ಅಂತ ತಿಂಕ್ಲ ಓಪನ್ ಮನ್ಪುವ ಬಾಕ್ಸ್ ಫಸ್ಟ್ ಪೇಡ ಸ್ವಾಗತ್ ಸ್ವೀಟ್ಸ್ ಬ್ಯಾಂಕ್ಲ ತೊಕ್ಕೊಟ್ಟು ಸ್ವಲ್ಪ ಇಪ್ಪು ಫೇಮಸ್ ಸೊ ಸ್ವಾಗತ್ ಸ್ವೀಟ್ ಸ್ವೀಟ್ ಬೈದಂಡು ಕೆಲವು ಕಂಡ್ರೆ ಪಂಡ ಬೊಚ್ಚಿನ ಪಾತ್ ಪಂಡಿನಿ ಅಲಾ ಉಂಡೆ ಉಂಡೆ ಬಂದ ಇಷ್ಟ ಉಂಡೆ ಈರಗಂತ ತಿನ್ಲಿ ಸ್ವೀಟ್ ತಿನ್ಲಿ ಅನ್ನೇ ಕೊರನಿಲ್ಲ ಇಂಚಂಡು ಕೊನಡು ತುಲೆ ಸ್ವಾಗತ ಸ್ವೀಟ್ ತಗಲ್ಲ ಉಂಡೆ ತಿನ್ನೋದಿಲ್ಲ ನಮ್ಮ ತಿನ್ನಾಗ ಪಟ್ಟದ ತಿನ್ನೋಡು ಇದು ಮೊಕ ಮಾವ ಬಲ್ಲೆ ಇತ್ತೇಂಜಿ ಸ್ವೀಟ್ ಬಗ್ಗೆ ಬನ್ನದ ಈಗ ಸ್ವೀಟ್ ಮಾತ ಒಯ್ಕ ಮಾತ ಯೂಸ್ ಹಾಕೊಂಡು ಫಸ್ಟ್ ಆಫ್ ಆಲ್ ಈರಮಿಂಗಿಗೆ ಥ್ಯಾಂಕ್ಸ್ ಪನ್ನೋಡು ಸ್ವಾಗತ ಸ್ವೀಟ್ ಕುರ್ದು ನಮಕ್ ಸ್ವಾಗತ ಮಾಡ್ತೇವೆ ಭಯಂಕರ ಮಾರೆ ಮಿಕ್ಸರ್ ಕೊಡ್ತೇವೆ ಮೋಸ್ಟ್ಲಿ ಯಾರಿಗೆ ಮಿಕ್ಸರ್ ಬಣ್ಣ ಬಾರಿ ಇಷ್ಟ ಆದಿಪ್ಪಡು ಎಂಕದಲ್ಲಿ ಕೇಂದ್ರಿ ಹೆಂಗಿಷ್ಟ ಚಾಬರ್ನಾಗ ಓ ಇದನ್ನ ಮಿಕ್ಸರ್ ಬಣ್ಣದ ಈಗ ನಮ್ಮ ಮಾಲವಾಡ್ನಾಗ ಮಿಕ್ಸರ್ ನಮ್ಮದೆಲ್ಲ ಮಾಡುದ ಡೈಲಾಗ್ ಬೊಕ್ಕ ಒಂದು ಫೇಮಸ್ ಎಂಕಲ್ನ ಹಸೆಗೋಳಿ ಪೋನಾಗ ಅಲ್ಪ ತೊಕ್ಕೊಡು ಅಲ್ಪ ಒಂಜಿ ಇಂಚಿನ ಪರಿಮಳ ಬೇಕಾಗಿ ಅಂದು ಪರಿಮಳ ಬೇಕಾಗಿ ದಿಕ್ಕು ಅಲ್ಪ ಮುರ್ಕು ಫೇಮಸ್ ಮುರ್ಕು ಬಂಡ ಚಕ್ಕುಲಿ ಪಕ್ಕ ಒಂದು ಬೋಟ್ನ ತಿನ್ಲೆ ಐತೊಟ್ಟಿಗೆ ಉಂಡು ಮಾರ ತೂಜಿ ಮಾರ ಅಲ್ಲ ಮುಂದಾದ ಅದು ಪಾಪ ತೋಜಿ ಹೋಲಿಗೆ ಒಂದು ಕಾಯಿ ಹೋಲಿಗೆ ಅತ್ತು ನಾರ್ಮಲ್ ಹೋಲಿಗೆ ಐನಾತ್ ಬೇಕಾರೆಗೆ ಹೋಲಿಗೆ ತಿನ್ಪಾವಡು ಹಿರೆಗೆ ಹೋಲಿಗೆ ಬೊಕ್ಕ ಎನ್ಮೆದ ಉಂಡೆ ಮತ್ತೆ ಮಿಕ್ಸರ್ ಅಯ್ಯೋಕ ಮೂರು ಇನ್ನೂ ಕೊಟ್ಟೆ ಮಾರ ಅದು ಅದನ್ನು ಗೊತ್ತುಜಿ ಭಯಂಕರ ಉಂಡು ಗಟ್ಟಿ ಉಂಡು ಬೊಕ್ಕದೂಪ ಈತ ಮತ್ತೆ ದಾದ ಮತ್ತೆ ಕನ್ನಡದಿಂದ ಮಾತಾಡಿಪಾವ ಒಂದು ಪೇಪರ್ ಅಲ್ಲೇ ಅವು ಪೇಪರ್ ಒಂದು ದಾದ ಪಂಡ ಗೆಸ್ ಮಾಡ್ಲೆ ಕಾಯಿಗೆ ನೋ ಗೆಸ್ ಮಾಡ್ಲೆ ಗೆಸ್ ಮಾಡ್ಲೆ ಸ್ವೀಟ್ ಪಂಡ ಒಂಜಿ ನಮ್ಮ ಒಂಜಿ ಇಲ್ಲ ಬಿನ್ನರ್ ನಮ್ಮೊಂಜಿ ಬಿನ್ನರ್ ಆದ ಒಂಜಿ ಇಲ್ಲಡೆ ಪೋನಗ ಎಂಕ್ಲ ದೊಡಮ ಇಲ್ಲಡೆ ಒಳ್ಳೆ ಪೋನಗ ಒಂದೊಂಜಿ ಕೊನೋಪನೆ ಕಾಲ್ ಕೆಜಿ ಮಾಲ್ಪುರಿ ಕೊರ್ಲೆ ಕಾಲ್ ಕೆಜಿ ಮಾಲ್ಪುರಿ ಕೊರ್ಲೆ ಮಾಲ್ಪುರಿ ಎಸ್ ಅವೇ ಬಣ್ಣಿ ಮಾಲ್ಪುರಿ ತಿನ್ಪನ ಖುಷಿ ಬೇತ ಮೂಲು ಎನ್ನಲಕ್ಕ ತೂತು ಜೋಲ್ಲ ಮಾಲ್ಪುರಿ ಮಾಲ್ಪುರಿ ಬೈದನ್ನು ಊರುದ್ದು ದುಬೈಗೆ ಮಾಲ್ಪುರಿ ಬೈತಂದು ಒಂದೊಂದು ತಿನ್ನೋಡ ತಿನ್ಬರ ತಿನ್ ಐ ಬೊಕ್ಕ ಇದು ಚಿರಂಜಿ
ಮರಕೆರೆಂಗದ ಚಿಪ್ಸ್ ಬೊಕ್ಕ ಐತೊಟ್ಟಿಗೆ ಮಿಕ್ಸರ್ ಐತೊಟ್ಟಿಗೆ ಪಿರ ರೈಸ್ ವಡೆ ಗೊತ್ತಂಡ ರೈಸ್ ವಡೆ ಬಣ್ಣ ನಿಪ್ಪಟ್ಟು ಬಂತದ ಬೆಂಗಳೂರದ ಫೇಮಸ್ ಬೆಂಗಳೂರು ಫೇಮಸ್ ಇನ್ನು ಗುಡ್ಡಲ್ಲ ಫೇಮಸ್ ಈಗ ಬೆಂಗಳೂರು ಮೇಲೆ ಒಂಜಿ 4 ವರ್ಷ ಬೆಂಗಳೂರು ಬೆಂತೇರು ಒಂಜಿ ಬೆಂಗಳೂರು ಫೇಮಸ್ ಬಂತು ಮತ್ತೆ ಇಂದು ಪುದರ್ ಬೇದ ಕಡೆ ಪುಡ್ಡೇರು ಏರು ಪಂಡ ಲತಕ್ಕ ಥ್ಯಾಂಕ್ ಯು ರಗೇನ ಬೆಳೆದು ಬಕ್ಕ ಅಂದೊಂಜಿ ಬೈದಂಡು ಕರೆಂಟ್ ಬಕ್ಕ ಕಜಿಪು ಮನ್ಪೇರೆ ಪೊಡಿ ಕಡೆ ಪುಡ್ಡು ಕಜಿಪು ಏನು ರೆಡಿಮೇಡ್ ಪೊಡಿ ಮಸಾಲ ಪೊಡಿ ಫುಲ್ಲು ಅವು ಇತ್ತೆ ಅವ್ಲು ದೀತೆ ಅನ್ನ ಅಲ್ಪ ಅಲ್ಲಿ ಬನ್ನ ಕಣಪೆ ನಮಕ್ ಕೋರ್ದ ಕಜಿಪು ಮಾಸದ ಕಜಿಪು ಮತ್ತೆ ಅನ್ಬೋದು ನಾನು ಮಿಕ್ಸ್ ಗೈಂಡ್ ಪಂಪನ ಕೊಚ್ಚಿ ಆಲ್ಪುರಿ ತಿನ್ಬೋದಲ್ಲೇ ಆಲ್ಪುರಿ ತಿನ್ಬೋದಲ್ಲೇ ಇದು ಅಂಚಾದು ಈಟು ಮಾತ್ರ ಬೈದಿಂದು ಮೋಕೆಟ್ ಕಡಪುದ್ದೇರು ಮೋಕಡೆ ಕಡಪುದ್ದೇರು ಮಾತ್ರ ತೊಜಿ ಪ್ಯಾರ ಬಂದೊಂದು ಎಲ್ಲೆ ಮಠ ಬಾಗ್ ಬಂತ ದಾಯ್ತು ಪನೋಲಿ ಅನ್ನೇರು ಬೇತೆ ವಿಚಾರ ಪನೋಲಿ ಇಂಚಿನ ಬರೋದು ಪಡು ನನ್ನಲ್ಲ ಬೇತೆ ಬೇತೆ ಎಡ್ಡೆದ ಮತ್ತೆ ತಿಕ್ಕುನಿಗೆ ಅಲ್ಪ ಕನಲೆ ಈರ್ನ ಬರ್ಕೊಂಡು ಎಣ್ಣ ನೀರು ಬರ್ತದೆ ಬೇರೆ ಊರಿಗೆ ಬಂದಿಲ್ಲ ಬೇಗ ಮದ್ಮೆಗೆ ಮತ್ತೆ ತೂಂದಿಲ್ಲರಿಗೆ ಆ ತೂಪಿನವರೆಗೆ ಸೆಲೆಕ್ಷನ್ ಆಪನವರೆಗಿಲ್ಲ ಎಡ್ಡೆ ಅವಡು ಇಂದು ದೇವಸ್ಥಾನ ಒಂಚಿನ ಪ್ರಾರ್ಥನೆ ಬೇಡ ಅಂದೆ ಎಂಕ್ಲ ಬೇಗ ಸ್ವೀಟ್ ತಿನ್ನೋಲಿ ಆಹಾ ಒಕ್ಕ ಒಂದು ಪೂರ ಪಾರ್ಸೆಲ್ ನೋಡಿ ಒಕ್ಕ ಬೊಕ್ಕ ಐದು ಕುಡಿದ ಫಂಕ್ಷನ್ ಇಪ್ಪುಂಡದ ಬೊಕ್ಕ ಪಾರ್ಸೆಲ್ ಗಂಟೆ ಬರ್ತವ ಅವನ್ ಈ ಪನ್ಲಕ್ಕನೆ ಅವೇ ಅದೇ ಪಂಪ ನೆಕ್ಸ್ಟ್ ಬ್ಲಾಗ್ ದಾದಾ ಅಂದ್ ಗೊತ್ತಾನತ್ತೆ ಥ್ಯಾಂಕ್ಸ್ ಬ್ರೋ ಕಡಪುಡ್ನೇಕ್ ಸ್ವೀಟ್ ಕಡಪುಡ್ನೇಕ್ ಥ್ಯಾಂಕ್ಸ್ ಇಲ್ಲದಕ್ಲೆಗ್ ಫ್ಯಾಮಿಲಿ ದಕ್ಲೆಗ್ ಮಾತ್ರ ಇಲ್ಲ ಬಕ್ಕ ಬಕ್ಕದಾಯಿಸಂಡ ಎಲ್ಲ ಡ್ಯೂಟಿ ಮೂದಿನ ಆಯ್ ಬೊಕ್ಕ ಪಿರ ನಾಲಿನ ರಜೆ ಉಂಡು మీరు ನ್ಯಾಷನಲ್ ಡೇಗ್ ರಜೆ ಉಂಡು ಅಪಗನಿಕ್ಲಿಗೆ ಎಡ್ಡೆ ಬ್ಲಾಗ್ ಮಂತ್ ರಜೆಪೋಗ ಒಂಜಿ ಪ್ಲಾನ್ ಮಂತದ ಪನ್ಪೇರೆ ನೆಕ್ಸ್ಟ್ ಒಂಜಿ ಪೋಪ ಇಂಕ್ಲ ಜವನರೊಟ್ಟಿಗೆ ಓಕೆ ಗುಡ್ ನೈಟ್ ದಲ್ಲ ಪಾತ್ರೆ 10 ನಿಮಿಷ ಬರಡು 7 ನಿಮಿಷ ಅಂಡ್ ಪಾತ್ರೆ ಕಾಲು ಒಂಜಿ 7 ಎಂತಡು ಬೋಂದುಂಡು ಪಾತ್ರೆ ಇರ್ದ ಪಾತ್ರೆ ಪಾತ್ರೆ ಎಂಕ್ ಯಾನ್ ಒಂದು ಅಲ್ಬರ್ದೆ ತಕೊಟ್ಟುರ್ದೆ ಮೆಗ್ಗಿ ಕಾಣದಿನ ಆಯ್ತು ಮೆಗ್ಗಿ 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 ಇಡೇ ಕಂತೀನಿ ರವಿ ಅನ್ನಿ ನಮ್ಮ ಕರೆಂಟ್ ಎನ್ನ ಬ್ಲಾಗ್ ಬರ್ಬೇಡ ರವಿ ಅನ್ನಿ ಅದೇನು ದೂರ ಹೆಜ್ಜಿ ಮಾರೆ ಆರ್ನ ಲಗೇಜ್ ಇತ್ತಿನೇ ಸ್ವೀಟ್ಸ್ ಮಾತ ಎಂಕ್ ಬೈ ಕಣಿದ್ದೀರಿ ಫಿರಂಜಿ ಕಸಿನ್ಸ್ ರೆಗ್ಯುಲರ್ ಸ್ವೀಟ್ಸ್ ಕಣಿದ್ದೀರಿ ಅವೇನು ಗೊತ್ತಿಜ್ಜಿ ಅವು 6 ತಿಂಗಳು ಬಡಿದು ತಿಂಪದು ಬರ್ತುಪ್ಪೆ ಒಂದು ತಿಂಗಳ ಅದು ಬತ್ತಿನ ಅಥವಾ ಅಪ್ಪ ಮೂಜು ಒಂಜಿ ಕಟ್ಟು ಎರಗ ಕೊರ್ರೊಂಡಿಗೆ ಸಜಿಬಲ್ಲೆ ಕಾಯಿ ಒಲಿಗೆದ ಅವು ಎರಗೊಂದು ಗೊತ್ತುಜಿ ಅರೆಡ ಬಾಯಿಟಕೇನು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಪಂಪ್ಲೆ ಏರೆ ಕೊರ್ದು ಕೊರುವಿರು ಕಮೆಂಟ್ ಪಂಪ್ಲೆ எனக்கு வேலை ஜே ಎಂಕ್ಲ ಇಂದಿಕ್ಕೆ ಈ ವ್ಲಾಗ್ ಎಂಡ್ ಒಂದಲ್ಲ ಇತ್ತೇನೆ ಬಿಡೋದಿಲ್ಲ ವ್ಲಾಗ್ ತೂಲೆ ಲೈಕ್ ಒಂದು ಶೇರ್ ಪಂಪ್ಲೆ ಸೋಲ್ ಮೇಲ್ ಗುಡ್ ನೈಟ್ ಟಾಟಾ ಬೈ ಬೈ